ಅರ್ನ ಹೋಟೆಲ್ ಇತ್ತಿತ್ಲ ಎಂಕುಲು ಈ ಹೋಟೆಲ್ ಬರ್ತದೆ ಚಾ ಬರೋದಿಲ್ಲ. 10 10 ರೂಪಾಯಿ ಬಾರ್ದು ಗೊಬ್ಬೊಂದಿಲ್ಲ. ಬಾರಿ ಇಂಟ್ರೆಸ್ಟ್ ವಿದಾಡಿಯರು ಇತ್ತೆ ತುಲೆ ಎಂಚೊಲ್ಲಿರು. ಪುಲ್ಯ ಕಾಂಡೆ 2.30 ಗಂಟೆಗೆ ಮಾತ ಒಣಸಂದದಿಲ್ಲ ತುಲೆ. ಎಂಕುಲು ಚಿಕ್ಕಮಂಗ್ಳೂರಿಗೆ ರೀಚ್ ಆಯ ಮಾತ ಬರ್ತದೆ. ಈ ಸೈಡ್ ಕ್ಲೀನ್ ಆರ್ಪುಂಡು. ಪತ್ತದೆ ಪ್ಲಾನ್ ಪತ್ತ ಪ್ಲಾನ್ ಮಾಡೋದಿಲ್ಲ. ಫುಲ್ ಗಾಳಿಯೋ ಗಾಳಿ, ಪನಿ ಪನಿ ಬಸ್ ಅದೆಲ್ಲ ಕಾಣೆ ಉಂಟು ಮೂಡು. ವೆದರ್ ಮಾತ್ರ ಸೂಪರ್. ತಿಂತ ಇದ್ದೇವೆ. ಆರು ಕಕ್ಕುನಾರ ಅಂಚ ತಿಂಚಿ ಅವಿನ್ಯೆ ಅವು ಪೋಲೋ ಇಂದೆ ಆಂಟಿ, ಇಂದು ಮಮತಕ್ಕನ ಅಮ್ಮ. ಹಾಯ್ ಅರ್ಪುಲೆ, ಹಾಯ್ ಅರ್ಪುಲೆ. ಏರಿಜು ನಮ್ಮನೆ ಮುಲ್ಪಲ್ಲೇರು. ಇಂದು ಮದ್ರನ ಮೈತ್ನತ ಗೊತ್ತಾ? ಆಯ್ ಆಯ್ ನಿತ್ತೆ ಬಲ್ಪೆದಲೆ ಬಲ್ತೆ ಬಲ್ತೇನೆ. ಯಾರು ಸ್ವಲ್ಪ ಬೇಗ ಅಂದೆ ಕ್ಯಾಮರಾ ಗುಂದಾಪುನಿ ಅವ ನಮ್ಮನೆ ಗಾಳಿ ಹಾಕೋದು. ಹೋಟೆಲ್ ಉಂಟು ಗೋಲ್ತೊಟ್ಟಡು. ಬಲೆ ಬಲೆ ಗೈಸ್, ನಮ್ಮಶ್ರೀ ಪುದರ್ಮ ನೋಡು. ನಮ್ಮಶ್ರೀ ಹೋಟೆಲ್. ಅರ್ನ ಹೋಟೆಲ್ ಇತ್ತಿದ್ಲ ಇಂಕಲ್ ಈ ಹೋಟೆಲ್ಗೆ ಬರ್ತದೆ. ಅರ್ನ ಹೋಟೆಲ್ ಇತ್ತಿದ್ಲ ಎಂಕಲ್ ಈ ಹೋಟೆಲ್ಗೆ ಬರ್ತದೆ, ಚಾ ಬರೋದಿಲ್ಲ. ಚಿಕ್ಕಮಂಗ್ಳೂರು ನನ್ನ ನನ್ನ ಜಿಲ್ಲೆರು ಎಂಜ ಪೊಕ್ಕಡೆ ಕಡ್ದಿಜ್ಜಿ ಬರೊಂದಿಲ್ಲೇರು. ಯಾನು ಮಾರ್ನ ಇಲ್ಲಿ ಯಾನು ಕಟ್ಟ ಕಲ್ತಿನ ಕಾಲೇಜ್ ಸಾಧಾರಣ ಬಂಡೇರು ಏರೇರು ಮೂಲು ಕಿನ್ನಿ ಕಿನ್ನಿ ಇಲ್ಲೇ ಕಿನ್ನಿ ಫೋಟೋ ತೆಪ್ಪುಗ ಒಂದು ಫೋಟೋ. ಅಂಡ್ ಚಿಕ್ಕಮಂಗ್ಳೂರ್ದೆಲ್ಲ ಪಿದಾಡಿಯ ಇತ್ತೆ. ನನ್ನ ನನ್ನ ಇತ್ತು ಗಂಟೆ ಉಂಡು ನನ್ನೆಲ್ಲ. ಇತ್ತೆ ಆಲ್ಮೋಸ್ಟ್ 150 ಕಿಲೋಮೀಟರ್ ಮಾತ್ರ ಇನಗೆ. ನನ್ನೆಲ್ಲ 400 ಕಿಲೋಮೀಟರ್ ಉಂಟು. ಚಲಿ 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 ಚಲಿ. ಅವಳು ಬೀಸತ್ತಿದ್ದ ತುಲಮ್ಮ ಇತ್ತ ಮೋಡ. ಎಕ್ಕಡು ಮಾತ್ರ ಏನು ಎಕ್ಕಡು ಇಂಚ. ಏ ಕಂಡು ದನಿಕ್ ಹೋಯ್ನೇನಪ್ಪ. ಬೊಕ ವಿಶೇಷ ದಾದಾ? ಆರು ಪಟ ಕುಂತು ಜೇರದ್ದು. ಆ ಒಂದು ಮಮತಕ್ಕ ಬನ್ನಿ ಅಂಕ. ಹಾ ಒಂದೊಂದೇ ಎಂಟ್ರಿ. ಬಲೆ ಬಲೆ. ಹಾ ಬಲೆ ಬೇಗಲೆ. ಬಲ್ಲ ಕಾಸ್ಟ್ಯೂಮ್ ಚೇಂಜ್ ಆಂಡ್ ಲಿಂಬೆ ಹುಳಿ ಮೂಸೊಂದಿಲ್ಲ. ಹಾ ಬಲ್ಲೆ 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 ಬಲ್ಲೆ. ಇನ್ನ ಪ್ಲೇಸ್ ಯಾಂಗುಲ್ದೆ ಬಲ್ಲೆ. ಬಲೆ. ದಾನೆ ನಿನ್ನ ತೋಜಾರ ನೀನ್ ನಮ್ಮ ಲಕ್ಕಣ ಇಲ್ಲ. ದನಿ ದನಿ ಬರೋದಿಲ್ಲ. ಸೈಡ್ ಬಿಡ್ಲೆ, ಸೈಡ್ ಬಿಡ್ಲೆ. ಹೌದು ಹೌದು ಕೊಪ್ಪೊಂದಿಲ್ಲ. 10 10 ರೂಪಾಯಿ ಬಾರ್ದು ಕೊಪ್ಪೊಂದಿಲ್ಲ. ಲೈವ್ ಪ್ಲೇ ಒಂದು. ಉಂತೋಡು ಮನ ಉಂತೋಡು ಉಂತೋಡು ఇంకా ಮಮ್ಮಿ ಮಮ್ಮಿ ಏತ್ ಗಟ್ಟಿ ನಿಂತೇರು. ಆಲೋಟಿ ನಿದ್ರೇನೆ. Disturb ಅಂತಾರಲ್ಲಿಂದು ಮೋನೆ ಕುಂಟು ಮಾಡ್ತಿದ್ದಾರೆ. ಅಲ್ಲೇ ಕರದರ್ಕೆ ಎನ್ನ. ಓ ಓ ಬನ್ನಿ. ಅದು ಬಾರಿ ಇಂಟ್ರೆಸ್ಟ್ ಬಿದ್ದಾಡಿಯರು ಇತ್ತೆ ತೂಲೆಗೆ. ಬಾರಿ ಇಂಟ್ರೆಸ್ಟ್ ಬಿದ್ದಾಡಿಯರು ಇತ್ತೆ ತೂಲೆ ಎಂಚೊಲ್ಲೇರು. ನಿನ್ನ ಮೋನೆ ಕರೆಕ್ಟ್ ಫೇಸ್ ಉಂಟು ಬೇಕಾರ್ದ ಇನ್ನು ಜುಮ್ ಜುಮ್ ಅಂತ ಮಾಡು ತಿರುಗಿ ಉಂಟು. ಪೊಣ್ಣು ಜಾಸ್ತಿ ಫಾಲೋ ಬರ್ಕೊಂಡು ಮೋನೆ ದೋಚ. ಮುಜಿ ಮುಜಿ ಲವರ್ಸ್. ಫಾಲೋ ಮಾಡ್ಕೊಂಡು. ಓ ಹೋ, ಒಣಸ್ ಒಣಸ್. ಇವರು ಕ್ಯಾಟ್ರಿಂಗ್ ವ್ಯವಸ್ಥೆ ಮಾಡಿರ್ತಾರೆ, ಇವರಿಗೆ ಧನ್ಯವಾದ. ಇವರು ಬಡಿಸುವ ವ್ಯವಸ್ಥೆ ಮಾಡ್ತಿದ್ದಾರೆ, ತುಂಬ ಹೃದಯದ ಧನ್ಯವಾದ. ಈರ್ ಮೇನ್ ಎಂಕ್ಲೆಗಿನಿ what. See this latest Swamiji ಚಳಿಟ್ಟು ಕುಬ್ಬರೋದಿಲ್ಲ ಇಲ್ಲಿತೆ ವಾಶ್ರೂಮ್ ನಂಜಿ ಬತ್ತಾ ಲಲ್ಪೊಲ್ಲೇರು ಎಂಚಾಂಡಿ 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 ಅತ್ ಎಂಚಾಡು ಎಂಚಾಡು ಈ ಪೊಂಜು ಜಾಲಿ ಅನ್ಪರೆ ಬತ್ತದು ಜೇಚ ಕಕ್ಕೆರ ನೋಡಂದು ಇಂದರಲ್ಲಿ ತಂದದ್ದು ತೀರ ಮೈಸೂರು ವಿದಾರ್ದೇರ್ ಯಾನಿಜ್ಜ ನಾಟಿಗೆ ಪೊಂಜೋನು ನಂಬುದು ಬರಿಯರನೆ ಅಲ್ಲಿ ಜಾಲಿ ದಾಲೆಜ್ಜಿ ಪೊಂಜು ಜೆತ್ತನೆ ಪೂರ ಜನ ಇತ್ತನೆ ಟಾಣಿ ಜಿನ ಬಂಗಾಚು. ಎಂಕ್ ಚೀರುಚಿ ದಾಳ. ಸ್ವಾಮೀಜಿ ಅತ್ತೀರು ಯಪ್ಪೋ ನಾಯಿ ಅಲ್ಕುದು ಬುರ್ಗಿ ನಾಯಿ ಅಲ್ಕುದು ಬುರ್ನು ಆವೋಯ್ತಂದು ಆರ್ ಎಂಚೆತ್ತಿನ ಎಂಚ ಅದು ಪೋಯ ಫೇಸ್. ಹೇ ಗೈಸ್, ದಾದ ಗೊತ್ತಾ, ಮುಂಕುತಿ ಚೇಂಜ್ ಆಂಡ್ ಗೊತ್ತಾವ್. ಮರಣಿ ಹಾ ನಿಕ್ಲೆ ಪನ್ಪೆನ್ ಸಪ್ರೇಟ್ ಬ್ಲಾಗ್ ಮನ್ ಪನ್ಪೆ. ಮನಸ್ಸು start and batting veg veg. And ಗಲಾಟೆ ಅಂತ. ಫಸ್ಟ್ ಬನ್ನೀರು ಗೊತ್ತು ಮೋಚು ಒಂಜಿ ರಡ್ಡು ಬೊಕ್ಕ ಮೂಜಿ ನಾಲ್ ಜನ ಹೊರ ಉಂಟ ಎಗ್ಲಿ ಬಡ ಅಪ್ಪನುಂದು. ಪುಲ್ಯ ಕಾಂಡೆ ರಡ್ಡರೆ ಗಂಟೆಗೆ ವಾತಾವರಣ ಸಂದದಲ್ಲಿ ಅಸಲೆ ಬಡವು ದಾಕಲೆ ಜೋರ್ ಜೋರ್ ಬಡವು ದಾಕಲೆ ಮೂಲೆ ಮೂಲೆ ಇಡ್ಬೋದು ತಿನ್ನೊಂದಿಲ್ಲ ಪೂರ ಇರೇನು ಬಿಜಾರೆ ಉಂಡ ಉಣ್ಲಕ ಆವ ಮಾರಡಿಕ್ಲೆ ಪೂರ. ಹಾ ಮೂಲಂಜಿ ಅವು ಮಲ್ಲ ಬಂದಿದ್ದಾರೆ ರೀಚ್ ಆಯತುಲೆ ಎಂಕ್ಲೆ ಮಲ್ಲ ಹಾಲ್ ಕೊಡ್ತೀರಿ ಏತ್ ಏಳು ಸಾವಿರ ನೈಕ್ 7,000ಕ್ಕೆ. ಆ ದಾದಾ 7,000ಗೆ ಎಂಚ ಉಂಟು 7,000ದ ಮೂಲೊಂಜಿ ಕೋಣೆ ಆಪೆಡೊಂಜಿ ಕೋಣೆ ಬೊಕ್ಕ ಮಾತ ಇಂಚಿನ ಬೆಡ್ ಉಂಡು. ಫುಲ್ ಕಾಸ್ಟ್ಲಿ ರೂಮ್ಗೂ ಮಾತ ಕಾಸ್ಟ್ಲಿ. ಆಯ್ತು ಒಂದುಲೇ ನಮಾರಯ ಓಡೋಬ್ನಿ ತೋಕೊಂಡು ಪಿದ ಹಿಡಿದಲೆ ನರ್ಕೊಂಡು ರಿವ್ಯೂಸ್ ರಿವ್ಯೂಸ್. ಇಲ್ಲಿ ನಿಂಚೊಂಡು. ವಿಡಿಯೋ ಬಂದ್. ಮಂತೋದಿಲ್ಲೆ. ಅಲೆ, ಸ್ವಚ್ಛತೆ ಕಾಪಾಡಿ. ಕುಡ್ಲದಾಗ್ಲು ಬತ್ತಿನ ಒಂಜಿ ಪ್ಲಸ್ ಅದುಲೆ ಸ್ವಚ್ಛತೆ. ಲಚ್ಚೊಂದುಲೆ ಲಟ್ಟದಂಟ ಲಕ್ಕದು ಕಣ್ಣು ಬಂದಿಲ್ಲ, ಕಣ್ಣನಿ ಚೇಚ. ಇಂದ ಇಂದ ಮರಳಿ ಗಟ್ಟಿ ನಿದ್ರೆ ನಿಂಬಲ್ ಮಾತ್ರ ಸೋಕು చేతులు ಗಿಲಾಲ್ చేతులಕ್ಕ. ಆ ಬೇರೆ ಲಾಸ್ಟ್ ಮೇರೆ ವಾಯ್ಸ್ ರೈಸ್ ಆಯ್ನಿ. ಲಚ್ಚದಾತ ಮಗ.